ಫಸ್ಟ್ ಡೇ ಬಂಗ ಒಂದು ಬಂದು ಒಂದು ಟೈಮ್ ಮಸ್ತ್ ಡಿಪ್ರೆಷನ್ ಇತ್ತಿನಾಲ್ ಮಸ್ತ್ ಸ್ಟ್ರೆಸ್ ಅನುಭವಿಸಿನಾಲಿ ಯಾನು ಆಯ್ದೇನು ಸ್ವಲ್ಪ ಇದೇ ಬತ್ತೆ ಪಂಪು ನಾವು ಕೆಲವೊಂದು ಸನಕ್ಕೆ ಗೊತ್ತಿಜ್ಜಿ ಜನವರಿ ಫೆಬ್ರವರಿ ಯಾನು ಹೋಸ್ಟಿಂಗ್ ಸ್ಟಾರ್ಟ್ ಮಂತೆ ಅಂಚನೆ ಏಪ್ರಿಲ್ ಟೈಮ್ ಡ್ರಾಮಾ ಸ್ಟಾರ್ಟ್ ಮಂತೆ ಈ ಒಂಜಿ ದಟ್ ಫೇಸ್ ದಾದ ಉಂಡು ಮುಲ್ ಸುಮಾರು ಕೇಂಡ ಯಾನು ಆಲ್ ಅಂಚ ಆಲ್ ಇಂಚ ಮಲ್ಲಕ್ಲಿಂಗ್ ಏನ್ ಪೂಜಲ್ ಮಲ್ಲಕ್ಲಿಂಗ್ ನೆರ್ಪಲ್ ಮಲ್ಲಕ್ಲಿಂಗ್ ಮರ್ಯಾದೆ ಕೊರ್ಪುಜಲು ಫ್ಯಾಮಿಲಿ ಬಂದು ತೂಪುಜಲು ಬ್ಯಾಡ್ ವರ್ಡ್ಸ್ ಪಾತಿರುವಲು ಯೂಟ್ಯೂಬ್ ಮಂತಲು ಹೋಸ್ಟಿಂಗ್ ಪೋಪಲು ರಾತ್ರಿ ಬರ್ಪಲು ಎರಾಕಂತ ಬುಟ್ಪೆರು ಡ್ರಾಮಾಗ ಪೋಪಲು ಅವಳು ಆಂಡುನೊಟ್ಟಿಗೆ ಮತ್ತಿಪ್ಪಲು ಇಂಚಿನ ಮತ್ತೆ ಕೇಂದೆಯಾನ ಇತ್ತೆ ಅವೇ ಜನಕಲು ಏನನ್ನು ಬೇರೆ ತಟ್ಟದು ಪುಗಾರ್ವೇರು ದ್ಯಾಗ್ ತನ್ನ ಜೋಕುಲ್ ಮನ್ಪರ ಆ ಒಂದಿನವೇನು ಬೇತೆ ಹೊರ್ತಿ ಪೊಣ್ಣು ಮಂತೊಂದಿಲ್ಲ ಪನ್ಪೇರು ತುಲ ಅಲೆಂತದ್ದು ಕಲ್ಪು ಇತ್ತೆ ನಮ್ಮನ ಎಕ್ಸಾಂಪಲ್ ಕೊರ್ಪೆ ನಮ್ಮ ಲೈಫ್ನು ಅಪ್ಪೆಮ್ಮೆ ಇಜ್ಜಿನಲ್ಲ ತಾನು ಹೊರ್ತಿ ಪೊಣ್ಣು ಅಂತದ್ದು ಬೇಲೆ ಮಂತದ್ದು ಹೋಸ್ಟಿಂಗ್ ಮನ್ಪೋಲು ರಾತ್ರಿ ಪಗೆಲ್ ಪಂತು ಒಂದು ಬೇಲೆ ಮನ್ಪೋಲು ಒಂಜಿ ರಡ್ಡು ಬೇಲೆ ಮನ್ಪು ಸುಮಾರು ಪುಗರು ಗೊತ್ತಾಂಡೆ ಫಸ್ಟ್ ಇದು ಎಂಕ್ಲ ಕೋಪ ಬರೋಂತುಂಡು ಯಾಲ ನೆರೋಂತೆ ಯಾನು ಫುಲ್ ಟಾಕ್ಸಿಕ್ ಅವಂತೆ ಯಾಲ್ ನಾವು ಬ್ಯಾಡ್ ವರ್ಡ್ಸ್ ಬಾಯ್ಡ್ ಬರೋಂತುಂಡು ಆಗ್ಲಿಕ್ಕೆ ಶಾಪದಿವು ಅಂತೆ ಪತ್ತೊಂತೆ ಟೈಮ್ ಎದುರು ಪೋನೆಗೆ ಹೆಂಗ್ ಗೊತ್ತಾಂಡ್ ಓಕೆ ನಿಕ್ ಮರ್ದೊಂದು ಅತ್ತು ನಿಕ್ ಮರ್ದದಾದ ಜಸ್ಟ್ ಇಗ್ನೋರ್ ಒಂದ್ಸಾರ ಜನಕ್ಲಿಗೆ ಏನಂತ ಆಪುಜಿ ಯಾನಕ್ಲ ಗಂಟೆ ಲಕ್ಕದಿನ ಬಂದು ಹೆಂಗ್ ಗೊತ್ತಿಜ್ಜಿ ಯಾನು ಕೇಟ್ರಿಂಗ್ ಪೋಪೆ ಕೇಟ್ರಿಂಗ್ ಅಲ್ಪ ಕೆಲವೊಂದ್ಸಾರ ಸಬ್ಸ್ಕ್ರೈಬರ್ ನಕ್ಕಲ್ ತಿಕ್ಕುವಿರಿ ಕೆಲವರ ಮೊನ್ನೆ ಒಂಥರ ಪುಳಿ ಆಪುಂಡು ಅಕ್ಲ ರಿಯಾಕ್ಷನ್ ತೋನಾಗ ಮುಕ್ಕಲ್ದ ಇಂಚ ರಿಯಾಕ್ಷನ್ ಕೊರೊಂದಿಲ್ಲ ಏನಂತುದು ಪಂದ್ಲ ಮನಸ್ಸಡು ಬರ್ಪುಂಡು ಕೆಲವರಿಗೆ ಇಂಚ ಬಂಡ ಈತ್ ಮತ ಪುದರುಂಡು ಮೊಲೊಂಜಿ ಯೂಟ್ಯೂಬರಿಗೆ ಕೇಟ್ರಿಂಗ್ ಪೋಪಿನ ಬಂದು ಪನ್ಪೇರು ಇಜ್ಜನ್ ಏನ್ ಕೇಂದೆ ಇತ್ತೆ ಡ್ರಾಮಾ ಬಂದು ಪಂಡಿ ಬೊಕ್ಕ ಆಡು ಪೊಡಲು ಮಾತಾಡ್ಲಿಕ್ಕೆ ಅಲ್ಪ ಅಂಚ ಬಂದು ಸಂಬಂಧ ಕಟ್ಕೊರೆ ಒಂದು ಆಣ್ ಪೊಣ್ಣು ಒಟ್ಟಿಗೆ ಸಂಬಂಧ ಕಟ್ಕೊರ್ರೆ ಆ ಪೂಜೆ ಏಪಾಗಲ ಹಾಯ್ ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜಿಲ್ತಾಬಿರ್ ವಸ್ತುಲು ಟಾಕ್ಸ್ ತಮ್ಮನೇಲಿ ತುದ್ ಗೊತ್ತಾದಿಪ್ ನಿಕ್ಲಿಗೆ ವಿಷಯ ದಾದ ಪಂದು ನೈದು ನಿಕ್ಲಿ ಮಾತೆಲ್ಲ ಸೌಖ್ಯ ಬನ್ನಿ ಎನ್ನುವ ಯಾಲ ಸೌಖ್ಯ ಆದಿಲ್ಲ ದಾದ ಪಂಡ ಈ ವಿಡಿಯೋ ಎಷ್ಟು ಜನಕ್ಕೆ ರೀಚ್ ಆಪುಂಡು ಪಂದು ಹೆಂಗೆ ಗೊತ್ತುಜ್ಜಿ ಬಟ್ ಸ್ಟಿಲ್ ಐ ಆಮ್ ಟ್ರೈಂಗ್ ಮೈ ಬೆಸ್ಟ್ ಓಕೆ ಹಿಂಗೊಂದು ಕಮೆಂಟ್ ಬತ್ತುಂಡು ಅರನ್ನ ಮನಸ್ಸದ ಬೇಜಾರ್ನ ಇಟ್ಟು ಎಕ್ಸ್ಪ್ರೆಸ್ ಮಂತೀರ ಅವೇನು ತೂದ್ ಹಿಂಗೆ ಮಸ್ತ್ ಬೇಜಾರ್ಲ ಅಂಡ್ ದ ಪಂಡ ಅರ್ಲಕ್ಕ ನಾವು ಏತು ಜನಕ್ಕೆ ಲಂಚನೆ ಸಫರ್ ಆವಂದು ಉಪ್ಪೇರು ನಿಕ್ಲಿಗೆ ಮಾತಾಡಿಗ್ಲ ಗೊತ್ತುಂಡು ಎನ್ನ ದುಂಬದ ಸಬ್ಸ್ಕ್ರೈಬರ್ ನಕ್ಲಿ ಮಾತಾಡ್ಲ ಗೊತ್ತುಂಡು ಫಸ್ಟ್ ವಿಡಿಯೋ ತೂಪನಾಗ್ಲಿಗೆ ಯಾನ್ ಎಂಸ ಈ ಒಂಜಿ ಲೆವೆಲ್ಗೆ ಬೈದೆ ಪಂದ್ರೆ ಫಸ್ಟ್ ಡೇ ಬಂಗ ಒಂದು ಪಂದು ಒಂದು ಟೈಮ್ ಮಸ್ತ್ ಡಿಪ್ರೆಷನ್ ಇತ್ತಿನಾಲ್ ಮಸ್ತ್ ಸ್ಟ್ರೆಸ್ ಅನುಭವಿಸಿನಾಲಿ ಯಾನು ಆಯ್ದೇನು ಸ್ವಲ್ಪ ಇದೇ ಬತ್ತೆ ಪಂಪು ನಾವು ಕೆಲವೊಂದು ಜನಕ್ಕೆ ಗೊತ್ತಿಜ್ಜಿ ಅಂಚನೆ ಕೆಲವೊಂದು ಜನಕ್ಕೆ ಕಷ್ಟ ಐತದ ಅವೇನು ಮನಸ್ಸಿಡಿದೀವಿ ಒಂದು ಕೊರಗೊಂದು ಇಪ್ಪು ಇರೋದು ಅದಾದ ಮತ್ತೆ ನೆಗೆಟಿವ್ ಮತ್ತೆ ಕೇಳಿದೆ ಅಕ್ಲಿಗೋಸ್ಕರ ಈ ವಿಡಿಯೋ ಏನು ಮಂತೊಂದಿಲ್ಲ ನೆಟ್ ಏತು ಸರಿ ಏತು ತಪ್ಪು ಪಂದು ಹಿಂಗೆ ಗೊತ್ತುಜ್ಜಿ ಎನ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ದಾದ ಉಂಡು ಅವೇನು ನಾನು ನೆಟ್ ಎಕ್ಸ್ಪ್ರೆಸ್ ಮಂತೊಂದಿಲ್ಲ ಬೊಕ್ಕ ಪಂಡ ಯಾನ್ ಹಿಡಿದಿಂಚ ಔಟ್ಕಮ್ ಅದು ಬತ್ತೆ ಅವೇನು ಅಂತ ತಿಳಿಪೋದಿಲ್ಲ ಮಾತ್ರೆಗಳು ಇಂಚನೆ ಅವ್ರು ಬಂದಿಜ್ಜಿ ಬಟ್ ಏರಿಗಳನ್ನ ಹೆಲ್ಪ್ ಆಗಿ ಬಂದು ನಂಚಿನ ಉದ್ದೇಶಡಿ ಯಾನ್ ಈ ವಿಡಿಯೋ ಬಂತಂದಿಲ್ಲ ಏನ ಪಂಡ ಅರ್ನ ಕಮೆಂಟ್ ಯಾನು ಓದುವೆ ಬೊಕ್ಕ ಸುಲ್ಲತ್ತು ಸತ್ಯನೇ ಅನ್ನು ಪಾಡ್ಪುನ ಕೀರ್ತನ್ ಗಿರೀಶ್ ಬಂದು ಕಮೆಂಟ್ ಬಂದಿರು ಇಮಿಟಾದ ಕಮೆಂಟ್ ಉಂಡು ಯಾರು ಓದುವೆ ಪಲಿ ಪ್ಲೀಸ್ ಇರಿಗೆ ಟೈಮ್ ಉಪ್ಪುನಾಗ ಲೋನ್ಲಿನೆಸ್ ಬಗ್ಗೆ ವಿಡಿಯೋ ಮನ್ಪುಲೆ ಎಂಚ ಪಂಡ ನಮ್ಮ ಕಷ್ಟದ ಸಮಯಡ್ ನಮ್ಮ ಮಕ್ಕಳಿಗೆ ಕುಟುಂಬದಕ್ಕಲು ನಮ್ಮ ಲಾಭದ ತುಂಡುವಿರು ಕಷ್ಟದ ಸಮಯದ ಮುಟ್ಟ ಉಂತುದುಲ ನಮ್ಮ ಸೈದನ ಉಲ್ಲನ ಪಂದಲ ತೂದ್ಲಗೇನ್ ಪುಜೇರು ಪ್ಲೀಸ್ ಲೋನ್ಲಿನೆಸ್ ಪಿದ ಎಂಚ ಬರುಡು ಕೆಲ ಜನಕ್ಕೆಲೆ ನಮ್ಮ ಗುರ್ತ ಇಜ್ಜಿಂಡಲ ನಮ್ಮ ಬೆರಿತ ಪಿರೋ ಪಾತಿರ್ವೇರು ಅಂಚಿನಕ್ಲಿನ ಎಂಚ ನೆಗ್ಲೆಕ್ಟ್ ಮನ್ಪೋಡು ಮೋನದ ಭಾವನೆ ತೂದು ನಮ್ಮನ್ನ ಜಡ್ಜ್ ಮನ್ಪುವೇರು ಓಕೆ ನೆಟ್ ಒಂಜಿ ವಿಷಯ ಆಯ್ತು ಮೂಜಿ ವಿಷಯ ಒಂಜಿ ಫ್ಯಾಮಿಲಿದ ಬಗ್ಗೆ ಬೊಕೊಂಜಿ ನಮ್ಮನ್ನ ಗುರ್ತ ಇಜ್ಜನಕಲಿ ನಮ್ಮ ಬಗ್ಗೆ ಪಾತಿರು ನಾವು ಬೊಕೊಂಜಿ ನಮ್ಮನ್ನ ಫೇಸ್ ಕಟ್ತುದು ನಮ್ಮನ್ನ ಜಡ್ಜ್ ಮನ್ಪನಕಲ್ಲ ಸೊ ಏನಪ್ಪಂಡ ನರಮನಿನ ಲೈಫ್ ಬಂದ್ ಪಂಡಿ ಬೊಕ್ಕ ಕಷ್ಟ ಸುಖ ಇತ್ತಿನವೆ ಅತಿಯಾಯಿನ ಸುಖ ನಮ್ಮ ಜೀವನದ ಇತ್ತಂಡ ಅತಿಯಾಯಿನ ಸಂತೋಷ ನಮ್ಮ ಜೀವನದ ಇತ್ತಂಡ ಅತಿಯಾಯಿನ ಚೀಪೆ ಎಡ್ಡೆತ್ತು ಬಂದು ಬಂದ್ಬೇರೆ ಅಂಜನೆ ಅತಿಯಾಯಿನ ಸುಖಲ ನಮ್ಮ ಜೀವನದ ಎಡ್ಡೆತ್ತು ಕಷ್ಟ ಅತಿಯಾಯಿನ ಕಷ್ಟ ನಮ್ಮ ಜೀವನದ ಬತ್ತನ ಏನಾಗ್ಬಿಡ್ಬೇಡ ಅತಿಯಾಯಿನ ಕೈಪೆತಿನ ನಮ್ಮ ಜೀವನಗೆ ಎಡ್ಡೆನ ಒಂಚೂರು ಮಟ್ಟದ ಕೈಪೆ ನಮ್ಮ ಜೀವಾಗ ಬೋಡು ಪ್ರತಿಯೊಂದು ಚೀಪನ ತಿಂದು ಕುಲರ ಆಪುಜಿ ಕೈಪೆ ಉಪ್ಪು ಚಪ್ಪೆ ಪ್ರತಿಯೊಂದು ನಮ್ಮ ನಾಳೆಗೆ ಬೋಡಾಪುಂಡು ಅಂಚೆನೆ ಜೀವನಡ್ಲ ಕಷ್ಟ ಸುಖರಡ್ಲ ಬ್ಯಾಲೆನ್ಸ್ ಆದ ಪೋಡು ಅವನಿಗೆ ಬ್ಯಾಲೆನ್ಸ್ ಏರ್ ಮನ್ಪುಡ್ದಿಲ್ಲ ಯಾಕೆ ಒಂಚೂರು ನೆಮ್ಮದಿಯ ಜೀವನ ಬದುಕೋಲಿ ಏಪ್ಪ ಉರಿಯನ ಜೀವನದ ಅತಿಯಾಯಿನ ಕಷ್ಟ ಬರ್ಪುಂಟಿಲಿ ಅದಾಗ ಆ ನರಮನಿ ಡಿಪ್ರೆಷನ್ ಅಂಚ ಮತ್ತೆ ಪೋಪುನ ಸಹಜ ಇದು ಐದು ಇಂಚ ಪಿದೈ ಬರೋಡು ಬಂದು ಪನ್ಪುಡು ಬಂಡ ನೀ ಕೊಂಚೆ ಮರ್ದು ನೆಗ್ಲೆಕ್ಟ್
ಕೆಬಿಗ್ ತೊಂದ್ರೆ ಬಲ್ಲಿ ಅಂದ್ ಬೇಜಾರಾಪುಂಡು ನಮ್ಮಕ್ಲು ನಮ್ಮನ್ ಗೆನ್ ಪೂಜೆರು ನಮ್ಮಕ್ಲು ನಮ್ಮ ಕೈತಲ್ ಬರ್ ಪೂಜೆರು ನಮ್ಮ ಈತ ಭಂಗ ಬರೋದಿಲ್ಲ ಪಂಡಲ ನಮ್ಮಕ್ಲು ಒಂಚೂರ್ಲ ಕೊಂಚ ವ್ಯಾಲ್ಯೂ ಕೊರ್ ಪೂಜೆರು ನಮ್ಮ ಫೀಲಿಂಗ್ಸ್ ದಾಲ ಬೆಲೆ ಇಜ್ಜಿ ನಮ್ಮನ ಪಿರವುಡು ಪಾತಿರು ಆಲ್ ಅಂಚ ಆಯ ಇಂಚ ಆಯನಕത്തിൽ ಪಾತಿರೋಚಿ ಪೋಡ್ಚಿ ಇಜ್ಜನ್ನ ವಿಷಯಲು ಪುಟ್ಟದ ಸ್ಟಾರ್ಟ್ ಆಪುಡು ಇನ್ಸಿಪ್ಪುನಗ ನೆಗ್ಲೆಕ್ಟ್ ಮನ್ಪೆರ ಸಾಧ್ಯ ಇಜ್ಜಿ ಓಕೆ ಬಟ್ ಒಂಚೂರೇ ನಮಕ್ ದಾದ ಪಾಸಿಟಿವ್ ವೈಬ್ ಕೊರ್ಪುಡು ಐತ ಕೈತಲ್ ನಮ್ಮ ಪೋಡು ಇಂಚಿನ ಟಾಕ್ಸಿಕ್ ಪೀಪಲ್ ಬುಡ್ದು ಬಿಡೋಡು ಪಂಡ ಆತೆ ಪೋಡು ಎಂಕ್ ಬುಡ್ಚಿ ಇಂಚಿನ ಜನಕಲ್ ಎನ್ನ ಜೀವನಡಿ ಎನ್ನ ಖುಷಿ ಏರಿಗ್ ಮಾತ ಬೋಡ ಅಕ್ಲ ಕೈತಲ್ ಪೋಕ ನಮ್ಮ ಯಾನ್ ಮಂತಿಲ್ಲ ಅಂಚೆನೆ ಏರು ಇಗ್ನೋರ್ ಮನ್ಪಿನ ಸ್ಟಾರ್ಟ್ ಮಂತೀರಿ ಏರು ಎನ್ನ ಬಗ್ಗೆ ಬೊಡ್ಚನ್ನ ಪಾತ್ರ ಶುರು ಮಾಡಿರಿ ಫಸ್ಟ್ ಎಂಕ್ಲ ಕೋಪ ಬರೋಂತುಡು ಯಾನ್ಲ ನೆರೋಂತೆ ಯಾನ್ ಫುಲ್ ಟಾಕ್ಸಿಕ್ ಅವಂತೆ ಯಾನ್ಲ ಬ್ಯಾಡ್ ವರ್ಡ್ಸ್ ಬಾಯ್ಡ್ ಬರೋಂತುಡು ಆಗ್ಲಿಕ್ಕೆ ಶಾಪದಿವು ಅಂತ ಬತ್ತೊಂತೆ ಟೈಮ್ ಎದುರು ಪೋನೆಗೆ ಹೆಂಗ್ ಗೊತ್ತಾಡ್ ಓಕೆ ನಿಕ್ ಮರ್ದೊಂದು ಅತ್ತು ನಿಕ್ ಮರ್ದದಾದ ಜಸ್ಟ್ ignorance ಇಸ್ ದ ಬೆಸ್ಟ್ ಥೆರಪಿ ಓಕೆ ದಾಪಂಡ ಇತ್ತೆ ಎರಾವರಿ ನರಮಾನಿ ಎಕ್ಸಾಂಪಲ್ ಕೊರ್ಪೆ ಎರಾ ಒಂಜಿ ಎಂಕ್ ಗುರ್ತದ ನರಮಾನಿ ಗುರ್ತ ಇಜ್ಜನ ನರಮಾನಿ ಇತ್ತೆ ಯೂಟ್ಯೂಬ್ ಮಂದೊಂದುಲ್ಲ ಒಂಜಾ ಜನಕ್ಲಿಗೆ ಏನಂತ ಆಪುಜಿ ಯಾನಗ್ಲ ಗಂಟಲು ಹಾಕದಿನ ಬಂದು ಹೆಂಗ್ ಗೊತ್ತುಜ್ಜಿ ಸ್ಟಿಲ್ ಅಕ್ಲಿಗೆ ಬ್ಯಾಡ್ ಕಮೆಂಟ್ಸ್ ಪಾಡೋರಿ ಏನ ಬಗ್ಗೆ ಬ್ಯಾಡ್ ಸ್ಪ್ರೆಡ್ ಮಾಡ್ಪೋರಿ ಅಕ್ಲಿಗೆ ಏನ್ ದಾದ ಬಂದ್ಪುನ್ ಬಂಡ ಓಕೆ ಇಕ್ಲ ಎಫರ್ಟ್ಗೆ ಥ್ಯಾಂಕ್ ಯು ದಯಪಂಡ ನಿಖಿಲ್ ದಾದ ಪನ್ಪರ್ತೂಲೆ ಅವು ಏಪಲ ಸತ್ಯ ಆಪುಜಿ ಯಾನ್ ದಾದ ಯಾನ್ ಎಂಚಿನ ಪಂದ್ ಹೆಂಗ್ ಗೊತ್ತುಂಡು ಯಾನ್ ಈತ ಹಾರ್ಡ್ ವರ್ಕ್ ಮಂತೊಂದುಲೆ ಪಂದ್ ಏನನ್ ತೂಪುನಕ್ಲೆ ಗೊತ್ತುಂಡು ಗೊದಾಂಡೆ ಈತ ಈತ್ ಮಾತ ಪುದರುಂಡು ಈತ್ ಮಾತ ಫೇಮ್ ಉಂಡು ಒಂಜಿ ಆಂಕರ್ ವಿಜಯ ಜೀವಿತ ಕೂತಾರ ಪಂಡ ಒಂಜಿ 6 ಜನಕ್ಲೆ ಗೊತ್ತುಂಡು ಇಡೀ ಒಂಜಿ ನಮ್ಮ ಕುಡ್ಲಡ್ದು ಬತ್ತದು ಕೇರಳ ಸೈಡ್ಗಳ ಗೊತ್ತುಂಡು ಅಂಚೆ ಉಡುಪಿ ಸೈಡ್ಗಳ ಗೊತ್ತುಂಡು ಯಾನ್ ಯೂಟ್ಯೂಬರ್ ಬಂದ್ಲ ಆಲ್ಮೋಸ್ಟ್ ಗೊತ್ತು ಒಡಾಡ್ಲ ಪೋನಾಗ ಅಟ್ಲೀಸ್ಟ್ 2-3 ಜನ ತಿಕ್ಕಂದ್ರೆ ಕುಲ್ಲುಜೇರು ಅಂಚ ಪಂಡ್ ಹೆಂಗ್ ಗತ್ತಿಜ್ಜಿ ಯಾನ್ ದಾಲ ಬೇಲೆ ಮನ್ಪೆರೆ ರೆಡಿ ಉಲ್ಲೆ ದಯಪಂಡಿ ಹೆಂಗೇನ ಮೆಗ್ಗೇನ್ ಸಾಂಕೊಡು ಈ ಪುದರ್ ಪತ್ತೊಂದು ಯಾನ್ ದಾಲ ಸದ್ಯದ ಪರಿಸ್ಥಿತಿ ದಾಲ ಮನ್ಪೆರೆ ಸಾಧ್ಯ ಇಜ್ಜಿ ಹೆಂಗ್ ಅರ್ನ್ ಮನ್ಪೋಡು ಕಾಸು ಎತ್ತಿನ ದಾದ ಬುಡ್ತುನ ಮನ್ಪೋಲಿ ಅಂಚ ಬಂದೆ ತಪ್ಪು ಸಾದಿಗೆ ನಮ್ಮ ಪೋಯರ ಬಲ್ಲಿ ಓ ಸಮತ ಧರ್ಮದ ನ್ಯಾಯದ ಸಾದಿ ಉಂಡ ಅದೇ ಪೋ ಯಾನ್ ಕೇಟ್ರಿಂಗ್ ಪೋಪೆ ಕೇಟ್ರಿಂಗ್ ನಲ್ಪ ಕೆಲವೊಂದು ಸಬ್ಸ್ಕ್ರೈಬರ್ ನಕಲ್ ತಿಕ್ಕುವಿರಿ ಕೆಲವರ ಮನೆ ಒಂಥರ ಪುಲಿ ಆಪುಂಡು ಅಕ್ಲ ರಿಯಾಕ್ಷನ್ ತೋನಾಗ ಒಕ್ಕಲ್ದ ಇಂಚ ರಿಯಾಕ್ಷನ್ ಕೊರೊಂದುಲ್ಲೇರಿ ಏನಂತೂದು ಪಂದ್ಲ ಮನಸ್ಸಲ್ಲಿ ಬರ್ಪುಂಡು ಕೆಲವರಿಗೆ ಇಂಚ ಪಂಡ ಈತ್ ಮಾತ ಪುದರುಂಡು ಒಂದೊಂಜಿ ಯೂಟ್ಯೂಬರಿಗೆ ಕೇಟ್ರಿಂಗ್ ಪೋಪಿನ ಪಂದ ಪನ್ಪೇರು ಎಂಕ್ ಆಕ್ಲ ಒಪಿನಿಯನ್ ದಾಲ ವ್ಯಾಲ್ಯೂ ಆಪುಜಿ ಬಿಕಾಸ್ ಯಾನ್ ಕೇಟ್ರಿಂಗ್ ಪೋಪುಂದಾಯೆ ಎನ್ನನ್ ಸಾಂಕ್ಯಾರೆ ಎನ್ನ ಮೆಗ್ಗೆನ್ ಸಾಂಕ್ಯಾರೆ ಎನ್ನ ಜೀವನ ನಾಡಪಾಯರೆ ಅಲ್ಪತಿಕ್ಕಿನ ಒಂಜಿ 500 ರೂಪಾಯಿ ದಾದ ತಿಕ್ಕೊಂಡುಲೆ ಅವು ಇಂಕ್ ಆಪುಂಡು ಇಂಕ್ ಯೂಸ್ ಆಪುಂಡು ಅರಿ ಸಾಮಾನು ಕಂಡ್ರೆ ನಾ ಕರೆಂಟ್ ಬಿಲ್ ಕಟ್ಟಿನ ಒಂಜ್ ಆತ ಐನ್ ಆಜಿ ಕೇಟ್ರಿಂಗ್ ಪೋಯಂಡ್ ಎಂಕ್ ಒಂಜಿ ಬಾಡಿಗೆ ಕಟ್ಟಾರೆ ಆಪುಂಡು ಅರ್ಥ ಆಪುಂಡೆ ಆಯ್ಕೆ ಯಾನಿತ್ತೆ ಜನಕ್ಕೆ ಲಂಚ ಪಂಡೇರು ಜನಕ್ಕೆ ಲಿಂಚ ಪಂಡೇರು ಯಾನು ಕೇಟ್ರಿಂಗ್ ಪೋಪನಿಗೆ ಅಕ್ಲ ರಿಯಾಕ್ಷನ್ ಹಂಚೋಂಡು ಯಾನನ್ನ ಕೇಟ್ರಿಂಗ್ ಪೋಪುಜಿ ಬಂದು ಕುಲಿಯಡ ಲಾಸ್ ಏರಿಗ್ ಆ ಜನಕ್ಕೆ ಲಾಸ್ ಇಜ್ಜಿ ಲಾಸ್ ಎಂಕ್ ದಾದ ಕೇಟ್ರಿಂಗ್ ಪೋದಿಂಗ್ ತಿಕ್ಕೊಂತುಂಡ ಅವು ತಿಕ್ಕುಜಿ ಇವನ್ ಕೇಟ್ರಿಂಗ್ ಮಾತ ಪೋಂಡ ಅಲ್ಪ ಕೆಲ 2 ಜನಕ್ಕಲ್ ಮಾತ ಇಪ್ಪೋಯ್ ನಮ್ಮ ಕೇಟ್ರಿಂಗ್ ಬತ್ತಿನ ಕೇಟ್ರಿಂಗ್ ದನಿ ಆದಿಪ್ಪಡ್ ನಮಕ್ ಲಾಸ್ಟ್ ಊರಿನ ಕಜಿಪ್ ಮಾತ್ರ ಅದೊಬ್ಬನ ಕಟ್ಟದು ಕೊರ್ಪೇರು ಗೊತ್ತಾಂಡೆ ಓಕೆ 2 ಜನ ಇಪ್ಪುನಕ ಕೊನೋಲೆ ನಿಕ್ಲೆ 2 ಜನಕ್ಕೆ ಯಾವುದು ಪಂದ ಅಪ್ಪ ಹೆಂಗ್ ಕೇಮಿಟ್ಟು ಎನ್ನ ಇಲ್ಲದ ಅರಿ ಸಾಮಾನ್ ಆದೋಂಡು ಅವು ಹೆಂಗ್ ಸೇವ್ ಆಪುಂಡು ನೆಕ್ಸ್ಟ್ಗೆ ಸೇವ್ ಆಪುಂಡು ಬಂಗದ ಟೈಮ್ ಇಲ್ಲಡ್ ಮತ್ತೆ ಗ್ಯಾಸ್ ಹೆಂಗ್ ಸೇವ್ ಆಪುಂಡು ಬೊಕ್ಕ ಅರಿ ಸಾಮಾನ್ ಸೇವ್ ಆಪುಂಡು ವೆಜಿಟೇಬಲ್ಸ್ ಅದು ಮಾತ್ರ ಅವು ಸೇವ್ ಆಪುಂಡು ಅಲ್ತ ಫುಡ್ ಎಂಕ್ಲ ಮೆಗ್ಗಿಕ್ಲ ಯೂಸ್ ಆಪುಂಡು ಕೇಟ್ರಿಂಗ್ ಪೋಂಡ ಕಾಸು ಅರ್ನ್ ಮನ್ಪೋಲಿ ಅಂದ್ರೆ ಫುಡ್ ತಿಕ್ಕೊಂಡು ನನ್ನ ಮನೆ ಬಂದಿರ ಬಂದು ಯಾನ ಮನೆ ಬಂದು ಎಂಕ್ ಲಾಸ್ ಮಿತ್ ಲಾಸ್ ಇವೆಂಟ್ ಅಂದ ಅಂಚೆನೆ ಯಾನ್ ಜನಕ್ಲಿ ದಾದ ಪನ್ಪುನ್ ಪಂಡ ಏರ್ ಮಾತ್ರ ಸಫರ್ ಆವಂತುಲೆ ಮೊಕ್ಲಿಗೆ ದಾದ ಪನ್ಪುನ್ ಪಂಡ ಜನಕ್ಕಲ್ ಪಾತಿರಡ್ ಅಕ್ಲಿಗೆ ಬೇತ್ ಬೇಲೆ ನಿಜ್ಜಿ ನನ್ನ ಮನೆಗೆ ಪಾತಿರ ಬಿಡು ಬೇತ್ ದಾದ ಬೇಲೆ ಉಂಡು ஒரு ಎಡ್ಡೆ ಮಂತನೆಲ್ಲ ಪಾತಿರಿ ஒரு ಹಾಳು ಮಂತನೆಲ್ಲ ಪಾತಿರಿ ಫಾರ್ ಎಕ್ಸಾಂಪಲ್ ದುಂಬು ಪಪ್ಪತಿರ ಟೈಮಡಿ ಅಂದ ಆಲ ಇಜ್ಜಾಂಡ್ ಯಾನ್ ಎನ್ನ ಲೈಫ್ನ ಎಕ್ಸಾಂಪಲ್ ಕೊಡ್ದೆ ನಿಕ್ಲಿಗೆ ತೋಚ್ಪಾದೆ ಪಂಡ ಜನಕ್ಲಿಗೆ ಗೊತ್ತು ವಾಸ್ ಸಿಚುವೇಶನ್ ಹಿಡಿದು ಆ ಸಿಚುವೇಶನ್ಗೆ ಏನ್ ಬೈದೆ ಪಂದಂಡ್ ದುಂಬು ಪಪ್ಪತಿರ್ನ ಬೆರಿಕೆ ಯಾನ್ ಏಪ ಪಪ್ಪ ಅಕ್ಟೋಬರ್ ತೀರಿಯರ್ ಜನವರಿ ಫೆಬ್ರವರಿ ಯಾನು ಹೋಸ್ಟಿಂಗ್ ಸ್ಟಾರ್ಟ್ ಮಂತೆ ಅಂಚನೆ ಏಪ್ರಿಲ್ ಟೈಮ್ ಡ್ರಾಮಾ ಸ್ಟಾರ್ಟ್ ಮಂತೆ ಈ ಒಂಜಿ ದಟ್ ಫೇಸ್ ದಾದ ಉಂಡು ಮುಲ್ ಸುಮಾರು ಕೇಂಡ ಯಾನು ಆಲ್ ಅಂಚ ಆಲ್ ಇಂಚ ಮಲ್ಲಕ್ಲಿಂಗ್ ಏನ್ ಪೂಜಲು ಮಲ್ಲಕ್ಲಿಂಗ್ ನೆರ್ಪಲ್ ಮಲ್ಲಕ್ಲಿಂಗ್ ಮರ್ಯಾದೆ ಕೊರ್ಪುಜಲು ಫ್ಯಾಮಿಲಿ ಬಂದು ತೂಪುಜಲು ಬ್ಯಾಡ್ ವರ್ಡ್ಸ್ ಪಾತಿರುವಲು ಯೂಟ್ಯೂಬ್ ಮಂತಲು ಹೋಸ್ಟಿಂಗ್ ಪೋಪಲು ರಾತ್ರಿ ಬರ್ಪಲು ಎರಾಕಂತ ಬುಟ್ಪೆರು ಡ್ರಾಮಾಗು ಪೋಪಲು ಅವಳು ಆಂಡ್ಲೊಟ್ಟಿಗೆ ಮತ್ತೆ ಇಪ್ಪಲು ಇಂಚಿನ ಮತ್ತೆ ಕೇಂದ ಯಾನು ಇತ್ತ ಅವೇ ಜನಕಲ್ ಏನನ್ನು ಬೆರಿತಟ್ಟದು ಪುಗರ್ವೇರು ದ್ಯಾಗ್ ತನ್ನ ಜೋಕುಲ್ ಮನ್ಪರೆ ಆ ಒಂದಿನವೇನು ಬೇತೆ ಹೊರ್ತಿ ಪೊಣ್ಣು ಮಂತೊಂದುಲ್ಲಲು ಪನ್ಪೇರು ತುಲ ಅಲೆಂತುದು ಕಲ್ಪು ಇತ್ತ ನಮ್ಮನ ಎಕ್ಸಾಂಪಲ್ ಕೊರ್ಪೆ ನಮ್ಮ ಲೈಫ್ನು ಅಪ್ಪೆಮ್ಮೆ ಇಜ್ಜಿನಲ್ಲ ತಾನು ಹೊರ್ತಿ ಪೊಣ್ಣು ಉಂಟದು ಬೇಲೆ ಮಂತದು ಹೋಸ್ಟಿಂಗ್ ಮನ್ಪೋಲು ರಾತ್ರಿ ಪಗೆಲ್ ಪಂತು ಒಂದು ಬೇಲೆ ಮನ್ಪೋಲು ಏತ್ ಒಂಜಿ 2 ಬೇಲೆ ಮನ್ಪು ಸುಮಾರು ಆ ಪುಗರ್ವೇರು ಗೊತ್ತಾಂಡೆ
ಅವೇ ದುಮ್ಮು ಫಸ್ಟಿಗೆ ಆ ಫೆಬ್ರವರಿ ಏಪ್ರಿಲ್ ಟೈಮ್ ಏನಂದ ದಾದ ತೆಗಳು ಅಂತೀರ ಎನ್ನ ಬಗ್ಗೆ ದಾದ ಪಾತಿರು ಅಂತೀರ ಅವೇನು ಯಾನು ಮೈಂಡ್ ಮಂತೊಂದು ಯಾನು ಹೋಸ್ಟಿಂಗ್ ಬುಡ್ದು ಡ್ರಾಮಾ ಬುಡ್ದು ಮನಿ ಪಂದೆ ಇಲ್ಲಡಿ ಇತ್ತದು ವೇಂಡ ಇತ್ತೆ ಜೀವಿತ ಕುತ್ತಾರ್ ಏರು ಪಂದೆ ಏರೆಗಾಣಲ ಗೊತ್ತಿತ್ತದ್ವಾ ನೋ ಚಾನ್ಸ್ ಏರೆಗ್ಲ ಗೊತ್ತಿಜಾಂಡ್ ಯಾರೋ ಕುಂಟು ಶಾಪುಡ ಓ ಮೆಡಿಕಲ್ ಶಾಪುಡ ಬೇನೊಂದು ಎನ್ನಾತಿಗೆ ಎನ್ನ ಮೆಗ್ಗೆ ಯಾನು ಪಂದೆ ಇತ್ತದ್ವೆ ಹೆಂಗ್ ಕೊಂಚ ಹಠ ಇತ್ತಂಡು ಎನ್ನ ಏರು ಚೀತು ಪಂದು ಪಂಡೇರ ಅಕಲ ಬಾಯಡೆ ಬೇಷ್ ಪಂದು ಪನ್ಪವನಂಚಿನೊಂಜಿ ಸಿಚುವೇಶನ್ ಈಗ ಕನಾಡು ಪಂದು ಮಸ್ತ್ ಮಸ್ತ್ ಇತ್ತು ಹಠ ಇತ್ತು ನಂಗೆ ನನ್ನಲ್ಲ ಉಂಡು ನನ್ನಲ್ಲ ಕೆಲವೊಂದು ಜಾತಿ ಅಚೀವ್ಮೆಂಟ್ ಮನ್ಪೇರ ಉಂಡು ದಾಪಂಡ ಆತ ದೂರದೇರಿಯ ನಾನು ಹೆಂಗ್ ಗೊತ್ತು ನಾನು ಏತ್ ಬಂಗ ಬೈದ ಏತ್ ಸಿಚುವೇಶನ್ ಅಪ್ಕ ಮಾತಪ್ಪನ ಹೆಂಗ್ ಗೊತ್ತುಂಡು ಇತ್ತೆಗ್ಲ ಆ ಒಂದು ದಿನಕ್ಲೆ ಏನಾಗ ಬೇಜಾರು ಆಪುಂಡು ಇಜ್ಜ ನೆನ್ಕೆ ಎಂದೆ ಇತ್ತೆ ಡ್ರಾಮಾ ಪಂದು ಪಂಡಿ ಬೊಕ್ಕ ಆಡುಲು ಪೊಡುಲು ಮಾತಿರ್ಲಿಪ್ಪ ಅಲ್ಪ ಅಂಚ ಬಂದು ಸಂಬಂಧ ಕಟ್ಕೊರೆ ಅವ್ರು ಆಣ್ ಪೊಂಡು ಒಟ್ಟಿಗೆ ಸಂಬಂಧ ಕಟ್ಕೊರ್ರೆ ಆಪುಜಿ ಏಪಗ್ಲ ಬುಡ್ಕ ಪಾತಿರನ ಹಿಂಗ್ ಮಾತು ದುಂಬದ ಏನ್ ನೋಡು ಓ ವಿಷಯ ಆಗ್ಬೋದು ಓ ವಿಷಯ ಪೋಯೇನು ಏನ್ ಪನ್ಪುನೀತೆ ದಾದ ಪಂಡ ಮೇರೆಗ ಕೀರ್ತನ್ ಗಿರೀಶ್ ಪಂದ್ ಏರು ಉಲ್ಲಿರ್ತೋಲೆ ಅರ್ನ ಕಮೆಂಟ್ ಪನ್ಪುನಾತೆ ಏರ್ ದಾಲ ಪನ್ನಡ್ ಇರ್ನ ಲೈಫ್ ಈರ್ ಬೆನ್ಪುನ್ ಈರ್ ತಿನ್ಪುನ್ ನಿಕ್ಲೆ ಜನಕ್ಲಿಗ್ಲ ಪನ್ಪುನ ತೂಪುನಕ್ಲೆಗ್ ನಿಕ್ಲ ಲೈಫ್ ನಿಕ್ಲ್ ಬೆನ್ಪುನ್ ನಿಕ್ಲ್ ತಿನ್ಪುನು ಏರಾದ ಅದನ್ನ ಪಂಡೇರು ಪಂಡ ನಿಕ್ಲ ಲೈಫ್ ಚೇಂಜ್ ಆಪುಜಿ ನಿಕ್ಲ್ ಏತ್ ಲಾಯಲ್ ಆದುಲ್ಲರೆ ನಿಕ್ಲ್ ಏತ್ ಧರ್ಮದ ಪರವಾದುಲ್ಲರೆ ನಿಕ್ಲ್ ಏತ್ ಸಮಸಾದಡು ಪೋನುಲ್ಲರು ಪಂದು ನಿಕ್ಲೇ ಗೊತ್ತುಂಡು ನಿಕ್ಲು ಒಬ್ಬಂಟಿ ಆದಿಪ್ಪುನಾಗ ಅಥವಾ ನಿಕ್ಲು ಒರಿಯ ನಿಕ್ಲಿಗೆ ಏರ್ಲೇಜರ್ ನಿಕ್ಲ ಬಗ್ಗೆ ಮಾತೆಲ್ಲ ಬ್ಯಾಡ್ ಪಾತ್ರಂದುಲ್ಲೇರ್ ಪನ್ಪನ್ನಾಗ ಜಸ್ಟ್ ಒಂಚೂರು ಪೊಡ್ತು ನಿಕ್ಲು ಒಂಚೂರು ರೂಮ್ ಒಡು ಮನೀ ಪಂದೆ ಕುಲ್ಲೆ ಒಂಚೂರು ಧ್ಯಾನ ಮನ್ಪುಲೆ ನಿಕ್ಲ ಮೈಂಡ್ ದಾದೊಂಡು ಕಂಟ್ರೋಲ್ಗೆ ನಿಕ್ಲೆ ತಿಕ್ಕೊಂಡು ಗೋದಾಂಡೆ ಬುಕ್ಕಡೆ ಮನಿ ಪಂದೆ ಕುಲ್ಲೊಂದು ನೆಗೆಟಿವ್ ಏನೊಂದು ಆಕ್ಲ ಅಂಚ ಪಂಡೇರ್ ಆಕ್ಲ ಇಂಚ ಪಂಡೇರ್ ದಾಯ ಪನೊಂದುಲ್ಲೇರು ಎನ್ನ ಬಗ್ಗೆ ಬೊಡ್ಚನ ಸ್ಪ್ರೆಡ್ ಒಂದು ಪಂದೆ ನಿಕ್ಲು ಮಂಡೆ ಬೆಚ್ಚ ಮಂತಂಡ ಅವು ಬೇತ ಸಾದಿಗೆ ನಿಕ್ಲೆ ಕೊನೊಪ್ಪುಂಡು ನಿಕ್ಲು ಸೂಸೈಡ್ ಮನ್ಪೇರ ನಿಕ್ಲು ಎದುರಾಪರ್ ಅಂಚನೆ ಬೇತೆ ಬೇತೆ ಮೈಂಡ್ ನಿಕ್ಲೆ ಮಂಡೇಡ್ ಬರ್ಪುಂಡು ಗೋದಾನ ಆಯ್ನ ಮರ್ಯಾದೆ ಪೋಂದುರದ ಪಂದಂದು ಇಜ್ಜಿ ನರಮನಿ ಬಗ್ಲೊಂದು ಸೈಯಡ್ ಆಕ್ಲ ಅಂಚಿ ನಿಕ್ಲ ಲೈಫ್ ದೇವೇರ್ ನಿಕ್ಲೆ ನೀ ಭೂಮಿ ಕಡಪುದೇರು ಬಂದು ಪಂಡದ ಅದಾಡಲ್ಲ ಒಂಜಿ ನಿಕ್ಲೆ ಕೈದು ಬೇಲೆ ಆಯರ ಉಂಡು ಅದಕ್ಕೋಸ್ಕರ ನನ್ನ ನಮ್ಮ ಬದುಕದ ಗೊತ್ತಾಂಡೆ ಅನ್ಸದು ಬಿ ಪಾಸಿಟಿವ್ ದೇವರನ್ನ ಧ್ಯಾನ ಮನ್ಪುಲೆ ಪೂಜೆ ಮನ್ಪುಲೆ ಮನಸ್ಸಿಗೆ ಮಸ್ತ್ ಆರಾಮ ಬೋಡ ದೇವಸ್ಥಾನ ಪೋದು ಕುಲ್ಲುಲೆ ಚರ್ಚ್ಗೂ ಪೋದು ಕುಲ್ಲುಲೆ ಮಸೀದಿಗೂ ಪೋದು ಕುಲ್ಲುಲೆ ನಿಕ್ಲಿಗೆ ಮಸ್ತ್ ದಾದ ಮನ್ಪುನು ನಿಕ್ಲ ಧರ್ಮದ ಧರ್ಮ ಕೇಂದ್ರ ಉಂಡು ಅಲ್ಪ ಪೋದು ಒಂಚೂರು ರಿಲ್ಯಾಕ್ಸ್ ಆಲೆ ಐಡ್ ಮಿತ್ತು ಓಲಾ ದಿಜ್ಜು ಗೊತ್ತಾಂಡೆ ಯಾನ್ಲ ಇಂಕ್ ಮಸ್ತ್ ಮಸ್ತ್ ಬಡ ಮಸ್ತ್ ಬೇಜಾರಾಂಡ ದೇವಸ್ಥಾನ ಪೋಪೆ ಅಲ್ಲಿ ದಾದ ಒಂಜಿ ಸರೌಂಡಿಂಗ್ ಉಂಡ ನಮಕ್ ಆ ದೇವರನ್ನ ಗಂಟೆ ಶಬ್ದ ಪೂಜೆ ಆಪುನಂದು ಪ್ರತಿಯೊಂದು ಪಾಸಿಟಿವ್ ಕೊರ್ಪುಣ ಔದ್ ಬಾತಿದ ಸ್ಮೆಲ್ ಆವಡ್ ಪ್ರತಿಯೊಂದು ಪಾಸಿಟಿವ್ ವೈಪ್ ಕೊರ್ಪುಡು ಅಲ್ಲಿ ಉಪ್ಪುಗ ಪಂದ ಆಪುಂಡು ನಿಕ್ಲಿಗೆ ಅವಲ ಆಪುಜ ನಿಕ್ಲಿಗೆ ದೇವರ ಮಿತ್ ನಂಬಿಕೆ ಇಜ್ಜ ಸೀದಾ ಬೀಚ್ ಸೈಡ್ ಪೋಲೆ ಪಾರ್ಕ್ ಬೊಡ್ಚು ಪಾರ್ಕ್ ಕಿರಿಕಿರಿ ಇಪ್ಪುಂಡು ಬೀಚ್ ಸೈಡ್ ಪೋಲೆ ಅಲ್ಪ ಒಂದ್ ಜಾಗಡ್ ಕುಲ್ಲುಲೆ ಮನಿ ಪಂದು ಕುಲ್ಲುಲೆ ನಿಕ್ಲಿ ಎಂಜಾಯ್ ಮನ್ಪುಲೆ ಆ ಸೆರೆ ಬರ್ಪುನ ಶಬ್ದ ಆ ನೀರ್ದ ದಾದ ಪೊರ್ಲುಂಡು ಅವು ಇಡೀ ಸರೌಂಡಿಂಗ್ ದಾದ ಉಂಡು ತೋಲೆ ನೇಚರ್ಲ ಮಸ್ತ್ ಬೆಸ್ಟ್ ನಮ್ಮ ಸ್ಟ್ರೆಸ್ದ ಔಟ್ಕಮ್ ಆಯರೆ ಕೆಲವೊಂದು ಜಾತ ಉಂಡು ಬೊಕ್ಕ ನಿಕ್ಲ ಬೇನೇನು ಕುಡೋರಿ ನರಮನೆಡ ಪಂಡ್ರೆ ಪೋರ್ಚಿ ದಯಪಂಡ ನಮ್ಮ ಬೇನೇನು ಅಕ್ಕಲು ಹೊರಕು ಅಂದ ಬಂದು ಪನ್ಪೆರತ್ತಂದೆ ಅಕ್ಕಲು ಅವನ ಅನುಭವಿಸಿನೆಟ ಅಕ್ಲಿಗೆ ಅರ್ಥ ಆಪುಜಿ ನಮ್ಮ ಬೇನೆ ದಾದ ಪಂದ ಹೊರಕು ಅಪಾಯ ಪಂದು ಪನ್ವೆರತ್ತಂದೆ ಬೊಕ್ಕ ಪಿರೌಡೆ ಅವೇ ಜನಕ್ಕಿಲೆ ಆ ವಿಷಯನೇ ಪತ್ತೊಂದು ನಿಕ್ಲೇನು ಗೊಬ್ಬ ಎಲ್ಲ ಸಾಧ್ಯತೆ ಉಪ್ಪುಂಡು ಗೊತ್ತಾಂಡೆ ಅದಕ್ಕೋಸ್ಕರ ದಾದ ನಮ್ಮ ಫ್ಯಾಮಿಲಿ ಫ್ರೆಂಡ್ಸ್ ಅವು ಉಂದು ಪಂದು ಪನ್ಪನ ಏರ್ಲ ಶಾಶ್ವತ ಅತ್ ಈಗ ಮಾತ ಎಕ್ಸ್ಪೀರಿಯನ್ಸ್ ಆತಂಡೆ ನಮ್ಮ ಮಕ್ಳು ಬಂದು ಏಪ ನಮ್ಮ ಎನ್ನುವ ತೂಲೆ ನಮ್ಮ ಮಕ್ಕಳೇ ನಮ್ಮೆರ್ದು ದೂರ ಆಪುನಂಚಿನ ಪರಿಸ್ಥಿತಿ ಇಲ್ಲ ಬರ್ಪುಡು ಓಕೆ ಮೋಲ್ ಅತ್ತು ನಮ್ಮ ಬೇನೊಟ್ಟಿಗೆ ಕಡೆ ಮುಟ ಇಪ್ಪು ಪಂದ ನಮ್ಮ ಎನ್ನುವ ನೋ ಅವು ಏಪ ಎಂಚ ಏರು ದೂರ ಆಪೇರ್ ಪಂದ ಆ ದೇವರಿಗೆ ಬುಡ್ಲ ಬಗ್ಗೆ ಏರಿಗ್ಲ ಗೊತ್ತಿಪ್ಪುಜಿ ಸೊ ಟ್ರೈ ಟು ಬಿ ಅಲೋನ್ ಅಂಚನೆ ಬಂದ್ಪುನಿ ನಾನು ಎನ್ನಾಟಿಗೆ ಆ ಫ್ರೆಂಡ್ಶಿಪ್ ಬೋರ್ಡು ಏತ್ ಬೋರ್ಡ್ ಒಳ್ಳೆಲ್ಲ ಪೋಯರಲ್ಲ ಅದನ್ನೆಲ್ಲ ಪಾತೇನ ಎಸ್ ಓಕೆ ದಯಪಂಡು ಅಕ್ಲಿಗ್ಲ ಪರ್ಸನಲ್ ಲೈಫ್ ಉಂಡು ನಮಕ್ಲ ನಮ್ಮ ಪರ್ಸನಲ್ ಲೈಫ್ ಉಂಡು ನಮ್ಮ ಬೇನೆ ನಕಲ ಪನೊಂದು ಕುಂಡ ಅಕ್ಲಿಗ್ಲ ಕಿರಿಕಿರಿ ಒಂಜಿ 2 ಸಾರಿ ಕೇನುವೇರು ಗಡಿಗಡಿಕೆಂದ ರೆಡಿ ಪೂಜೆರಿ ಇರಲ್ಲ ಆಯ್ಕೆ ಪನ್ಪುನು ಯಾನು ಇದು ವಿಡಿಯೋ ಲಾಂಗ್ ಆಂಡ್ ಸಾರಿ ಬಟ್ ಎಕ್ಸ್ಪ್ರೆಸ್ ಮನ್ಪೊಡಿತ್ತಡು ಇದು ಎನ್ನನೆ ಲೈಫ್ ತುಲೆ ತುಂಬ ಎಂಚ ಇತ್ತೆ ಹೆಂಗ್ ಗೊತ್ತು ನೇಲದ ಹಲಪಣ್ಣಿ ಏನ್ ಗೆನ್ಪೆರೆ ಪೋಪುಜಿ ಲೆಟ್ ದೆಮ್ ಟಾಕ್ ಪಾತಿರಡು ಏತು ಪಾತಿರ್ವೇರು ಬಾಯಿ ಬಚ್ಚಿನೆಟ್ಟ ಪಾತಿರ್ವೇರು ಬೊಕ್ಕ ಮನೆ ಪಂದೆ ಕುಲ್ಲುವೇರದ ಬೊಕ್ಕಂತ ಅದಪಂಡ ನರಮನೆಲಿಗೂ ಒರಿಯನ ಬಗ್ಗೆ ನೆಗೆಟಿವ್ ದಾದ ಸ್ಪ್ರೆಡ್ ಮನ್ಪೆರುಂಡದ ಐಟು ಬಾರಿ ಇಂಟ್ರೆಸ್ಟ್ ಒಬ್ಬ ದೇವರೇ ಅವು ಎಲಿ ಪೋಂಡು ಪಿಲಿ ಪೋಂಡು ಪಂದೆ ಆಪುನು ಅಕ್ಲ ತಪ್ಪುಂಡ ಇಜ್ಜ ಬಂದು ತೂಪುಜಿ ಬಾಕಿದಕ್ಲ ತಪ್ಪುಂಡು ಬಂದು ಬೇಗ ತೂಪೇರು ಯಾನ್ ಅಂಚನಕ್ಲೆ ಗೆನ್ಪುನ್ಲ ಇಜ್ಜಿ ಬಗಲುನಾಥ ಬಗಲು ಕೆಲವೇರು ಸುಮಾರು ಬಗಲುವೇರು ಜಾತ ವರ್ಡ್ಸ್ ಕೇಂದ್ರ ಯಾನು ಅವು ಟೈಮ್ ಬರ್ಪುಂಡು ಟೈಮ್ ಆಯ್ಕೆ ತಕ್ಕ ಉತ್ತರ ಕೊರ್ಪುಂಡು ಬಂದ್ಲ ಹೆಂಗ್ ಗೊತ್ತುಂಡು ಅಡೊಂಜಿ ಕೊಡೊಂಜಿ ಒಂಜಿ ಲೈನ್ ಇತ್ತಂಡು
ನಮಕೇರು ಗುರ್ತ ಇಜ್ಜ ಅಕ್ಲ ನಮ್ಮ ಬಗ್ಗೆ ಬ್ಯಾಡ್ ಪಾತಿರು ಅವೇನೆಂಚ ನೆಗ್ಲೆಕ್ಟ್ ಮನ್ಪೋಡು ಪಂದಂದ ಯಾನಿಕ್ಲೆ ಗೊಂಜಿ ಪನ್ಪುನು ಇದು ಯಾರಿಗೆ ಮಾತ್ರ ಕೆಲವರಿಗೆ ಅನುಭವ ಆದಿಪ್ಪು ನಮಗ ಗುರ್ತನೇ ಇಜ್ಜಿ ಅಕ್ಲಿ ಏರ್ ಪಂದ್ಯ ಕೂತುಜ್ಜಿ ಅಕ್ಲಿಗೆ ನಮ್ಮ ಉಂಗುಷ್ಟದಾತಿ ಈತಲ ಅನ್ಯಾಯ ನಮ್ಮ ಅಕ್ಲಿಗೆ ಮಂಜ ಬಟ್ ಸ್ಟಿಲ್ ಅಕ್ಲಿ ನಮ್ಮ ಬಗ್ಗೆ ಬರ್ಸನ್ನ ಪಾತಿರುವೇರು ಯಾರು ನಿಕ್ಲಕೇನು ನಿಕ್ಲಿ ಏತ್ ಕಷ್ಟ ಬೈದಾರೆ ನಿಕ್ಲು ವಾ ರೀತಿ ಒಂಜಿ ಪೊಸಿಷನ್ಗೂ ಮಿತ್ತು ಬೈದಾರೆ ನಿಕ್ಲಿ ಈತು ಮಲ್ಲಾವಡು ಪಂದ ನಿಕ್ಲ ಪೊಪ್ಪಮ್ಮ ಈತ ಬಂಗ ಬೈದಾರೆ ಒಂಜಿ ಪೊಡ್ತಾನ ಉಪ್ಪುಗಳ ನಿಕ್ಲಿ ಏತ್ ಅನುಭವಿಸಿದಾರೆ ಪನ್ಪು ನಾವು ಆ ನಿಕ್ಲಿ ಗುರ್ತ ಇಜ್ಜ ಅಂದ್ರೆ ಬಗ್ಲೊಂದುಲ್ಲಿರತ್ತ ಅಕ್ಲೆ ಗೊತ್ತುಂಡ ಇಜ್ಜಿ ಅಕ್ಲೆ ಗೊತ್ತುಜ್ಜಿ ನಿಕ್ಲಿಗೆ ಮಾತ್ರ ಗೊತ್ತಿಪ್ಪುನು ಸೊ ಆ ರೋಡ್ ಪೋಪುನ ನಾಯಿಲು ನಿಕ್ಲಿ ಗೆನ್ ಪುಡ್ಸಿ ಗೊತ್ತಾಣದ ಅಕ್ಲಿ ಬಗ್ಲೊಂದೇ ಪಡ್ ಬಾಯ್ ಬಚ್ಚನಾಗ ಮನಿ ಪಂದೆ ಕುಲ್ವೇರೆ ನಿಖಿಲ್ ದಾದ ಮನ್ ಪೋಡ್ ಪಂಡ ಇಂಚಿನ ಸಿಚುವೇಶನ್ ಅಂದ ಪಂಡೇರ ಆ ಪನಡು ದಾಯ ಪಂಡ ನಿಕ್ಲೆ ಗೊತ್ತುಂಡು ನಿಕ್ಲಿ ಏನ್ ತೂಪು ನೆಂಚಿನ ಆ ದೇವರೇ ಗೊತ್ತುಂಡು ನಿಕ್ಲಿ ಏಂಚಿನ ದಾದಯ ವಾನ ಅರಮನೆ ಪಂಡಂದ ಅಕ್ಲಿ ದಾಲ ಬೊಟ್ಟಿನ ಸ್ಪ್ರೆಡ್ ಮನ್ಪಡು ಸಮಯ ಸಂದರ್ಭ ಪನ್ಪುನ ಒಂಜಿ ಉಂಡು ಅವು ಕರ್ಮ ಪನ್ಪುನೇನು ಏಪ ಕೊರಡು ಎಂಚ ಕೊರಡು ಬಂದಂದು ಐಕ್ ಸಮ ಗೊತ್ತುಂಡು ಹೋದಾಂಡೆ ಬ್ಯಾಡ್ ಪನ್ಪೇರ ಪನಡು ಪುಗರ್ವೇರ ಪುಗರಡು ತೆಗಳ್ವೇರ ತೆಗಳಡು ನಮಕ್ ಆ ಟೈಮ್ಡ್ ಎಂಚ ಆನ್ಸರ್ ಕೊರಡು ಪನ್ಪುನವು ಟೈಮ್ ಬಂದಾಗ ನಿಕ್ಲಿ ಗೊತ್ತಾಪುಂಡು ಇತ್ತ ಎನ್ನ ಟೈಮ್ ಎನ್ನ ಬಗ್ಗೆ ಏರ್ ತೆಗಳ್ದೇರು ಎನ್ನ ಬಗ್ಗೆ ಏರ್ ಬೊಡ್ಸನ ಸ್ಪ್ರೆಡ್ ಮಂದೇರು ಎನ್ನ ಬಗ್ಗೆ ದಾದ ಪಂತೇರು ಮಾತ್ರ ಟೈಮ್ ಪನ್ಪು ನಾವು ಉತ್ತರ ಕೊರೊಂದು ಪಂದಿ ಎನ್ನುವೆ ಎನ್ನ ಸಕ್ಸಸ್ ಮುಖ್ಯನ ಸಕ್ಸಸ್ ಫುಲ್ ತಿಗಿದು ಜಿಂಕ್ ಒಂಜಿ 150% ಯಾನು ಅಂಚಿನ ಜನಗಳಿಗೆ ಉತ್ತರ ಕೊರ್ಪುನತ್ ಮಿತ್ತು ಬೆಳೆತೆ ಯಾರು ಮಿತ್ತು ಬುಲೆತೆ ಗೊತ್ತಾಂಡೆ ಮಿತ್ತು ಬೈರೆ ಯಾನು ಅಂಚಿನೇಟ್ ಅವೇ ఒక ఫ్యామిలీದ ಬಗ್ಗೆ ಇರದಾದ ಪಂಡರ್ತುಲೆ ಕಮೆಂಟ್ ಪಾಡ್ದಿನಾರು ಜಸ್ಟ್ ಇಗ್ನೋರ್ ಇಟ್ ಏನಾತೆ ಪನ್ಪುನು ಇಗ್ನೋರೆನ್ಸ್ ಇಸ್ ದ ಬೆಸ್ಟ್ ಮರ್ದು ಫಾರ್ ದಿಸ್ ಗೊತ್ತಾಂಡೆ ಆತೆ ಇರ್ನ ಲೈಫ್ ಇರ್ ಎಂಜಾಯ್ ಮನ್ಪುಲೆ ಇರ್ನ ಟೈಮ್ ಉಂದು ನಮ್ಮ ನರಮನಿ ಇನಿತ್ತನ ಎಲ್ಲ ಉಂದನ ಪಂದ ನಮಗೆ ಗೊತ್ತುಜ್ಜಿ ಇರ್ ಅವನ್ ಆಲಕ್ಕೆ ಬಿಕ್ಕು ಏನಾರ ಪೋಡ್ಚಿ ಗೊತ್ತಾಂಡೆ ನಮಕ್ ನಮ್ಮ ಮಿತ್ತು ಬತ್ತನೆಲ್ಲ ಪನ್ಪೇರು ಎಕಡೆ ಪಂಡತ ನಮ್ಮ ತಿರ್ತು ಬೂರ್ನೆಲ್ಲ ಪನ್ಪೇರು ಲಕ್ಕದು ಉಂತುಂಡೆಲ್ಲ ಪನ್ಪೇರು ಅಂಚದು ಗೆನ್ಪೆರೆ ಪೋಡ್ಚಿ ಏತ್ ಪಾಸಿಟಿವ್ ಆದ ಇಪ್ಪರೆ ಸಾಧ್ಯ ಉಂಡು ಆತ ಪಾಸಿಟಿವ್ ಆದ ಇಪ್ಪಲೆ ದೇವರ್ನ ಪ್ರೇಯರ್ಸ್ ಕೇಳಲೆ ಟೆಂಪಲ್ಸ್ ಪೋಲೆ ನೇಚರ್ ಎಂಜಾಯ್ ಮನ್ಪಲೆ ಒಕ್ಕ ಇರ್ನ ಕಷ್ಟನೇ ದಾಲ ಏಡಲ ಪಂಡ ಪೋಡ್ಚಿ ಬೊಕೊಂದು ಏನ ಪಂಡ ಇರ್ನ ಕಷ್ಟ ಬಂದು ಬಂದಾಗ ಗೊಂಜಾರ್ ಜನಕ್ಕೆ ಬರ್ಪೇರು ಯಾನುಲ್ಲ ಪಂಡ ಪನ್ಪೇರು ಅಣಕಲ್ ಇಪ್ಪುಜೇರು ಸೊ ಅಕ್ಕಲ್ಡ ದಾಲ ಶೇರ್ ಮನ್ಪೇರ ಪೋಡ್ಚಿ ಅಕ್ಲೇರ್ ದಾಲ ದೆತುನೆರ್ಲ ಪೋಚಿ ನಿಕ್ಕಲ್ ಗೊತ್ತಾಡ ಲಾಸ್ಟ್ಗೆ ಅಂಚಿನಕ್ಲೆ ನಮ್ಮ ಬೇರೆ ಬಿಸತಿ ಪಾಡ್ದು ಪೋಪುನಕಲ್ ಲೈಫ್ ಎಕ್ಸ್ಪೀರಿಯನ್ಸ್ ಪನ್ಪುನಿಯಾನೆ ಎಕ್ಸ್ಪೀರಿಯನ್ಸ್ ಆತನು ಮಾತಾಡ್ಲತ್ತು ಕೆಲವರು ಇಪ್ಪೇರು ಒರೆಡ್ದಾದ ಭಾಗದಾಗಲೇ ನಂಬೇರ ನಮಕ್ ಪೋಡಿಗೆ ಅಪ್ಪನ ಅಂಚಿನ ಸಿಚುವೇಶನ್ ಬರ್ಕೊಂಡು ಸೊ ಎಸ್ ನಿಕ್ಲಿಗೆ ಒಂದು ವಿಡಿಯೋ ಹೆಲ್ಪ್ಫುಲ್ ಅಂತ ಪನ್ಪೆ ಮಾತ್ರಿಗಳ ಪನ್ಪುನೀತೆ ನಿಕ್ಲ ಬಗ್ಗೆ ಏರ್ಲ ಬೊಡ್ಸನ ಪಾತಿರೋದಿಲ್ಲರ ಇಗ್ನೋರ್ ಮನ್ಪ್ಲೆ ನಿಕ್ಲ ಫ್ಯಾಮಿಲಿದಾಗ್ಲ ನಿಕ್ಲ ಬಗ್ಗೆ ಬ್ಯಾಡ್ ಪಾತಿರೋದಿಲ್ಲ ನಿಕ್ಲಿಗೆ ಬ್ಯಾಕ್ ಸ್ಟ್ಯಾಬ್ ಮಂತೊಂದಿಲ್ಲರ ನಿಕ್ಲ ಬಗ್ಗೆ ಇಜ್ಜನೇನ್ ಪನ್ನೋದಿಲ್ಲರ ಇಗ್ನೋರ್ ಮನ್ಪ್ಲೆ ನಿಕ್ಲ್ನ ದಾದ ಒಂಜಿ ಕಷ್ಟ ಉಂಡು ಅವೆಂತೂ ದೇರ್ಲ ತೆಲ್ತೊಂದಿಲ್ಲರ ಇಗ್ನೋರ್ ಮನ್ಪ್ಲೆ ಜಸ್ಟ್ ಇಗ್ನೋರ್ ನಿಕ್ಲಿ ಎಡ್ಡೆಡಿಪ್ಪರ ಸಾಧ್ಯ ಅಪ್ಪಗ ಅಕ್ಲ ಅದನ್ನ ಪಂಡೇರು ಪಂದ ನಿಕ್ಲ ಅವನಿಗೆ ಕೆಬಿಕ ಜಿಂಜದ ಅವನೇ ಮೈಂಡೆಡ್ ರಿಪೀಟ್ ಮಂತೊಂದು ಕುಲ್ಯರಂಡ ಅವು ಅಕ್ಲಿಗೆ ದಾಲ್ ಇಫೆಕ್ಟ್ ಕೊರ್ಪು ನಿಕ್ಲಿನ ಹೆಲ್ತ್ ಮಿತಿ ದಾಪುಣು ಗೊತ್ತಾಡೆ ಸ್ಟ್ರೆಸ್ ಡಿಪ್ರೆಷನ್ ಮನಸ್ಸು ಮನಸ್ಸು ಬರ್ಪುಜಿ ಲೋನ್ಲಿ ಅರಿಪೋಡು ಬುಲಿಪೆರೆ ಬರ್ಪುಡು ಸೊ ಇಗ್ನೋರ್ ಮನ್ಪುಲೆ ನಿಕ್ಲ ಲೈಫ್ನ ಹ್ಯಾಪಿಯರ್ ಲೀಡ್ ಮನ್ಪೋಡ ಬಗ್ಲಾಡ್ ಯಾನ್ ಮಿತ್ ಬತ್ ತೋರ್ಸ್ಪೋಯ ಪನ್ಪುನೆ ತೋಜರು ನಿಕ್ಲ ಓಕೆ ಆಯ್ತಾ ಈ ವಿಡಿಯೋ ನಿಕ್ಲಿಗೆ ಹೆಲ್ಪ್ಫುಲ್ ಅಂತ ಬಂದು ಎನ್ನುವೆ ಓಕೆ ಗೈಸ್ ಟಾಟಾ ಟೇಕ್ ಕೇರ್ ಸಿಯಾ ಜಸ್ಟ್ ಬಿ ಪಾಸಿಟಿವ್ ಪಾತಿರ್ನಕ್ಲ್ ಪಾತಿರಡ್ ಹೆಂಗ್ ಗೊತ್ತು ನಿಕ್ಲ ಏರ್ ಮತ್ತ ಕಸ್ಟರ್ಡ್ ಮಿತ್ತು ಬೈದ ನಿಕ್ಲಿ ಏತ್ ಕಸ್ಟರ್ಡ್ ಬತಿ ಪೋರ್ಪ ನಿಕ್ಲೇ ಗೊತ್ತು ನತ ಹೆಂಗ್ ಗೊತ್ತು ನಾನು ಏತ್ ಕಸ್ಟರ್ಡ್ ಮಿತ್ತು ಬೈದ ಬಂದ ಸೊ ಬಿ ಪಾಸಿಟಿವ್ ಮೈ ಸೋಲ್ಸ್ ಎಡಿಡಿಪ್ಪಲೆ